ಫ್ರೆಂಡ್ ಒಂಜಿ ಚಪ್ಪಲ್ ಬೊಡ್ಚಿ ಆತನ ಇತ್ತೆಲ್ಲ ಕೊಣಪೇರು ಟಿಲ್ಲುನ ಕಿಂಗಿನೆತ್ತ ಪೇರು. Hi guys, welcome back to my YouTube channel. ತುಳಿ ಡಿ ಮಾರ್ಟ್ಗೆ ಬೈತೆ ಎಕ್ಸಾಮ್ ಆಂಡ ಅಂಚಾದೊಂಜಿ ಸುತ್ತುಣಿ ಏತ್ ಬೇಗ ಆಂಡ 10ಕ್ಕೆ ಎಕ್ಸಾಮ್ ಮುಗಿತದೆ. ಅಂಚಾದೊಂಜಿ ಡಿ ಮಾರ್ಟ್ ದುಕಾನ್ ತುಳಿ ಚಲೊಲ್ಲೇರು ಪೊಲ್ಲ ಫ್ರೆಂಡ್ ಒಂಜಿ ಚಪ್ಪಲ್ ಬೊಡ್ಚಿ ಅಲ್ಪುಂಡ ಅಲ್ಪುಂಡ ಉದ್ದಗೆ ಪೋಂದಣ ಮಿರರ್ ಇರ್ತದ ಸ್ವಲ್ಪ ಜೂನಿಯರ್ ಹಾಂ ಮಗನಿ ಸಮಸ್ ಅಯನ್ ಒಂದು ಡ್ರೆಸ್ ಅದ ಎಕಡೆ ಬರ್ತದ ಡ್ರೆಸ್ ಅಡೆ ಬತ್ತ ನಮ್ಮ ಡ್ರೆಸ್ ಬೈ ಜನ ನಿದ್ರೆ ಡ್ರೆಸ್ ಉಂಡು ಟಾಪ್ಸ್ ಪೂರ ಪೂರ ರೇಟ್ ಉಂಡು ಆತೆ ಒಂದು ಮಲ್ಲ ಮಲ್ಲ ಏರ್ನಕಲ ಪೂರ ಅಂಗಿ ಉಂಡು I think. O party ದೊಡ್ಡಿನ ದೋಚಿಯಾ ಅರೆ ಕಾಡು ಒಂಜಿ ಸುತ್ತೀನಿ ಡ್ರೆಸ್ ಹಬ್ಬದ ಪೆರಿಜ್ಜದ ನಮ್ಮ ಒಂಜಿ ಚಪ್ಪಲ್ ದಿತ್ತಲ್ಲ ಒಂಜಿ ಫ್ರೆಂಡ್ ಒಂದು ರಡ್ಡ್ ದಿತ್ತ ಒಂದು ರಡ್ಡೆ ಒಂಜಿ ಅಲ್ಲನ್ನಾಗ ಒಂಜಿ ಅಲ್ಲಿಗೆ ರೇಟ್ ಪೂರ ಕಮ್ಮಿ ಕಮ್ಮಿ. ಒಂದು ಜೋಕುಲ್ನಯ ಇಂದಲ ಜೋಕುಲ್ ನಮ್ಮ ಜೋಕುಲ್ ಟೀಚರ್ ನಮಗ ಕಾಪುನ ಅವು ನಿಕ್ಕಾವು ಬುಕ್ ಪೂರ ತುಳಿ ಮುಲ್ಪದ ಕ್ಲಿಪ್ ಪೂರ ಮುಲ್ಪದ ಪುಣ ಜಾತ್ರೆ ದೆಪ್ಪುಡಿ ಪತ್ತು ಬೈ ಮುರ ದಿಕ್ಕು ಮುಲ್ಪ ಏತು ರೇಟ್ ಒಂಜಿ 35 ಪೂರ ದಾದೆ ಕಥ ಇಂದೆ ಕಡ್ದ ಮುಲ್ಪಲ ಇಸ್ತುಲ ವೇಲ ಕಂಟಿನ್ಯೂ ಮಂತುಂದಿಲ್ಲ ಡಿ ಮಾರ್ಟ್ಗೆ ರಾತ್ರಿ ನಮ್ಮ ಪೋಚು ಚಪ್ಪಲ್ ಬುಡ್ತು ಅಂಚ ಬೊಕ ಬೇಗ ಸುತ್ತದ ಬತ್ತ ಇಂದಲ ಮಸ್ತ್ ಪಟ್ಟು ಒಂಜಿ ಜನ ಮಸ್ತ್ ಜನ ಅಂತ ಪೋಪ ಗುಂಪುಡು ಬೊಕ ನಮ್ಮ ರಡ್ಡ್ ಜನ ಪೋಲ ಮಸ್ತ್ ಸುತ್ತದ ದಾಯೆ ಪಂಡಿತ್ ಬರ್ಸ ತೋಜಿತ್ತು ಮಸ್ತ್ ಮಲ್ಲ ಅಂಚ ಪಂಡ ಬರ್ಸ ಬತ್ತ ಚಂಡಿ ಆಂಡ ಬಂದು ನಮ್ಮ ಬೇಗ ಪೋದು ಬೊಕ ಬೇಗ ಬತ್ತ ಅಂಚ ಲಾಸ್ಟ್ ವ್ಲಾಗ್ ಮುಂಚೆ ಜಸ್ಟ್ ವ್ಲಾಗ್ ಮಂತ್ ಎಂಕ್ ಸೀದಾ ಬತ್ತ ಬೊಕ ಬತ್ತ ಬಸ್ ತಿಕ್ಕಡ್ ಬೊಕ ಬತ್ತ ಎಲ್ಲಗ ಅಂಚನೆ ಮೂಲೊಂಜಿ ಕೈ ಬೇನೆ ಉಂಡು ದಾದ ಗೊತ್ತಿಜ್ಜಿ ಕಾಣೆ ನಾನು ಬಸ್ ಬರಷ್ಟು ಒಂಥರ ಕಾಯಿ ಉಂದು ಐನ್ ಅಂಚ ಬಾ ಬೇನೆ ಒಂದು ಚೂರು ಬಾತದೆ ಮುಲ್ಪ ಮುಲ್ಪ ಚೂರು ಬಾ ಬೇನೆ ಅಂಚ ಅಮ್ಮ ಅಂತ ಫೈನಲ್ ಎಕ್ಸಾಮ್ ಒಂಜಿ ಆಂಡ್ ಅಂತ ಬಾರಿ ಖುಷಿ ಆವೊಂದುಂಡು ಎಕ್ಸಾಮ್ ಒಂಜಿ ಆಂಡ್ ಜನ ಓದೋದು ಪೂರ and exam and exam ಆದ್ ಇನಿ ಬೇಗ ಬತ್ತೆ ಅಂಚನೆ ನಾನು ಎಲ್ಲ ಎಂಕಲೆಗ್ ಸ್ಪೋರ್ಟ್ಸ್ ಡೇ ಎಂಚ ಆಪುಂಡು ಗೊತ್ತಿಜ್ಜಿ ಸ್ಪೋರ್ಟ್ಸ್ ಡೇ ದಾಯೆ ಪಂಡ ಬರ್ಸ ಒಂಜಿ ಆಪ್ ಬರ್ಪುಂಡ ಪಂಡ್ರೆ ಇತ್ತೆ ಬರ್ಸ ಸ್ಟಾರ್ಟ್ ಆತುಂಡು ಇತ್ತುಲೆ ಬಯ್ಯನಗ ಸ್ಟಾರ್ಟ್ ಕಾಂಡೆ ಪೂರ ಉಪ್ಪುಜಿ ಆತ್ ಬರ್ಸ ಒರೊರ ಮಾತ್ರ ಇನ್ನಿಂಚೆರ್ ಕಾಂಡದಿಜ್ಜಾರ್ ಅಮ್ಮ ಪುಣಗಿತ್ತಿನ ಪುಣಗಿಚ್ಚಾಂಡ್ ಇತ್ತೆ ಮಧ್ಯಾಹ್ನ ಬಣ್ಣ ಬಯ್ಯನ ಗಟ್ಟೆ ಬೈತಿಡ್ ಅಂಚ ಇತ್ತೆ ಎಲ್ಲ ದಾದ ಗೊತ್ತಿಜ್ಜಿಲ್ಲ ಬೈಚಂಡ ಯಾವು ನಮಕ್ ಬುಕ್ಕ ಉಗ್ಲ ಇಜ್ಜಿ ಅಂಚ ಮಾತ ಎಲ್ಲ ಎಂಜಿ ಜಾಲಿ ಮಲ್ಪರುಂಡು ಎಕ್ಸಾಮ್ ಆಯಿಲೆಕ್ಕ ಜಾಲಿ ಅದು ಎಲ್ಲ ನನ್ನ ದಾದ ಆಪುಂಡು ಉಂದು ಕಾಂಡೆನೆ ಬರ್ಸ ಇಜ್ಜಂಡ ಯಾವು ಒಂದು ಬರ್ಸ ತುಲಿತ್ತೆ ಒಂಜಿ ಮುಗಲ್ ಪಾಡ್ದೆರ್ ಮಲ್ಲ ಯಾ ಮಲ್ಲ ಮುಗಲ್ ಪಾಡ್ದೆರ್ ಏನನ ತೋಡು ಯಾ ಬರ್ಪುಂಡು ಇತ್ತೆ ಬರ್ಸ ಇತ್ತೆ ಬರ್ಸ ಅಂತೂ ಬತ್ತದ ಫುಲ್ ಬೊಕ ಒಂಜಿ ಬರ್ಸ ಬತ್ತ್ಂಡ ಒಂಜಿ ಪಿದಯಿ ಪೂರ ಪಾಯೆರೆ ಮನಸ್ಸೇ ಆಪುಜಿ ಓಡೆಲ ನನ ಓಡೆಲ ಪಾಯೆರೆ ಆಪುಜಿ ಇಲ್ಲದಲ ಕುಲ್ಲು ಗದ ಆಪುಂಡು ದೊಂಪು ನನ ಓಡಿನ ಪೋಂಡು ಬರ್ಸದಾನೆ ಓಡ್ಲ ಪಾಯೆರೆ ಇಷ್ಟ ಆಪುಜಿ ದಾಯೆ ಪಂಡ ನಮಕ್ ಓಡಿ ಪೂರ ಚಂಡಿ ಆವೊಂದು ಬೊಕ ಚಂಡಿ ಆಂಡ ಮಂಜಿ ಬೊಕ ಓಡಿನ ಪೂರ ಉಪ್ಪತ್ರ ಮಾರಿ ಬರ್ಸ ಪೂರ ಅಂಚಾದ್ ತೋರ್ನೆಗ್ ಒಂಜಿ ತರ್ಪಲ್ ಪಾಡೊಂದುಲ್ಲ ತೋಲೆ ಈ ಸೆರೆಟ್ ಫುಲ್ ನೀರು ಬರ್ಪುಂಡು ಅಂದೆ ಐಕೋಸ್ಕರ ಚಿನ್ನದ ಪೊಪ್ಪ ಆತನ ಇತ್ತೆಲ್ಲ ಕೊಣಪೇರು ಆಂಡ ಎಂಕ್ ಬೇಜಾರ್ಲ ಆಪುಂಡು ಎಂಕ್ ಬಾರಿ ಇಷ್ಟ ಆಯ್ತು ಅಂತಲೇ ಪೋಪೆಲ್ಲೆ ಎಂಕ್ ಬಾರಿ ಒಂಜಿ ಖುಷಿ ಅಂತನೆ ಮುಲ್ಪ ಮಸ್ತ್ ಬುಡ್ದು ಗಲೇಜ್ ಆಪುಂಡು ಐಕೋಸ್ಕರ ಮುಲ್ಪ ಸೆರೆಟ್ ತುಲೆ ನೆಟ್ಟುಲ ಉಂದು ಮಾಯಾವ್ ಆಂಡ್ ಮುಲ್ಪ ತುಲೆ ಮೂಲು ಸರಿಯ ಇತ್ತೆ ಆಂಡ್ ಅಲ್ಪ ಒಂಜಿ ಪಾಡ್ದುಂಚಾಂಡ್ ಅಬ್ಬಾ ಎಂಕ್ ಬೊಕ ಈ ಬರ್ಸ ಜೋರು ಬರ್ಸ ಬತ್ತ ಗಲೇಜ್ ಆದ್ ಪಿದೆ ಪರಟ್ಟೆನೆ ಆಪುಜಿ. ಇತ್ತಂತ ಪೋ ಪೋಡಿ ಇಂತು ಇತ್ತೆ ಅಡ್ತು ಬುಡೋಡು ಬೇಗನೆ. ದಾಯೆ ಬರ್ಸೊಂಜಿ ಮಲ್ಲ ತೋಜೊಂದುಂಡು. ಬರ್ಸ ಬತ್ತ್ಂಡ ಫುಲ್ಲು ನಮ್ಮ ಜಾಲ್ಗಿಡೀ ನೀರು ಎರ್ಪುಂಡು. ನೀರು ಎರ್ಕನಗ ಅವು ಇಡೀ ಕಜವು ಪೂರ ಅಲ್ಪ ಅಲ್ಪ ಉಂಡು ಕಾಂಡೆ ಅಡಿಪೆರ್ಲ ಆಪುಜಿ. ಐಕೋಸ್ಕರ ಅಂಚಿದ್ ಪೋಡು. ತರ್ಪಲ್ ಪಾಡ್ದಾಂಡ್ ಒಂಜಿ ಅಲ್ಪ ಒಂಜಿ ಕ್ಯಾಪ್ ಗಿತ್ತ್ಂಡ್ ಅಲ್ಪರ್ದ್ ಇಡೀ ಕಜವು ಪೂರ ಬೂರುಂಡು. ಬೂರ್ದು ಇಡೀ ಪಿರ ರಡ್ಡ್ ರಡ್ಡ್ ಬೇಲೆಲ ಆಪುಂಡು. ಐಕೋಸ್ಕರ ಒಂಜಿ ಪಾಡ್ದ್ ಬುಡ್ನೆ ಇಂಚ ಅಬ್ಬಾ. ಅವು ಮರಿಯಲ ಸ್ಟಾರ್ಟ್ ಆಪುಂಡು ದುಂಬೇ ಪಾಡೊಡಿತ್ತೇನೆ. ಬೊಕ ಇತ್ತೆ ಗೊತ್ತಾಯಿಲ್ಲ ಇಂಚೆ ಅಂಚಾದ್ ಕೊತ್ತೊಡು. ಬೊಕ ಒಂಜಿ ಎದುರುಡು ಒಂಜಿ ಓಡುಂಜಿ ಪಾಡ್ರಡು ಅವು ಪಾಡುವೆರಿಗೆ ಒಂಜಿ ಸಂಡೆ ಬತ್ತದ. ಅವು ಅಲ್ಪ ಒಂಚೂರು ತೋರುಂಡು. ಅವು ಅಲ್ಪ ಮುಟ್ಟುದಾಕಿಲ್ಲ. ಐಕೋಸ್ಕರ ಅವು ನಾಯಿನ್ ಕಟ್ಟುವೆ. ನಾಯಿಗ್ ಅಲ್ಪ ಆಪುಜಿ ಜಾಲ್ಡ್ ನೀರು ಎರ್ಕುಂಡು. ಐಕೋಸ್ಕರ ಅಲ್ಪ ಕಟ್ಟು ಅಂಡ ಅಲ್ಪ ಓಡು ಒಂಚೂರು ಪುಡದ್ಂಡ ಅಂಚ ಅವು ಒಂಜಿ ಸರಿ ಮನ್ಪೆರೆ ಉಂಟು. ಅವು ಸಂಡೆ ನನ ಮೂಲೊಂಜಿ ಆಂಡ ತಿಂತ ಆಂಡ ಏತ್ ಮಂತಲ ಅವು ಅಕ್ಲೆ ಮಿತ್ತರ್ದ್ ಒಂಜಿ ಬರ್ಪುಂಡು. ಮಿತ್ತರ್ದ್ ನೀರು ಅರಿಯುಂಡು ಜೋರು ಬರ್ಸ ಬಂದಾಗ. ಬೇಲೆ ಪೂರ ಮಂತುದು ಒಂಜಿ ಜಾಲು ಪೂರ ಅಕ್ತಿ ನೀರು ಪೂರ ಪಾಡ್ದು ಕುಂಟರ್ದ ಬಣ್ಣ ಅಮ್ಮ ಬತ್ತೀರ ಅಂಚಿತ್ತೆ ಚಾಪಾರೊಂದುಲ್ಲೆ. ಬೊಕ ಒಂಜಿ ಬರ್ಸಗಂತ ಚಾಪಾರ ಖುಷಿ ಆಪುಂಡು ಬೆಚ್ಚ ಬೆಚ್ಚ ಆದ್. ಏತ್ ಸಲ ಪಂಡಲ ಯಾವುಜಿ ಅಂಚಿತ್ತೆ ಪರಂದುಲ್ಲೆ. ಇತ್ತೆ ದಾನ ಬರ್ಸೆ ಬೈದಿಜ್ಜಿ ತೋಜಿದಿನ ಮಾತ್ರ ಒಂಚೂರು ಪರ್ಸನ ಸುರು ಆಪುಂಡು. ಸೊ ಆತ್ ಬರ್ಸೂರನ ಪಿರ ಕರೆಂಟ್ ಲಂಚನೆ ಆಪುಂಡು. ಉಂದು ಆ್ಯಂಡ್ ಇಂಚ ಇತ್ತೆ ಚಾಪಾರೆ ಪೋಯ್ ಬಲೆ. ಓ ಬೆಚ್ಚ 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 ಇತ್ತೆ ಅಂಡಲ ಸೆಕೆ ತುಳಿಗೆ ಏತ್ ಬರ್ಸತ್ತಲ್ಲ ಸೆಕೆ ಒಂಜಿ ಆತೆ. ಒಂದು ಸಮ ಬರ್ಸ ಒಂಜಿ ತಿಂಗಳು ಬರಡ ಒಂಜಿ ಬೊಕ್ಕನೆ ಸೆಕೆ ಉಂತ ಇರ್ದು ಮುಂತಂದು ಆತೆ ಉಂಡು ಸೆಕೆ ತುಳಿತ ಉಂಟು. ತಂಪಿಜ್ಜ ಅಂಡಲ ಏತ್ ಬರ್ಸ ಬತ್ತಲ್ಲ ಹೊರ ಮಾತ್ರ ತಾನೇ ಗೊತ್ತಿಜ್ಜಿ. ಟಿಲ್ಲುನ ಕಿನ್ನಿನೆತ್ತ ಪೇರ್ ಬರ್ಪುಂಡು ತುಳಿ ಚೆರಿನ ಇಂಚಿನ ಒಂಜಿ ಅವಸ್ಥೆ ತುಳಿ ತಿರ್ಜಿ ಚೆರಿ ನಿಕ್ ಚೆರಿ ಲಕ್ ಲಕ್ ಲಕ್. ಇತ್ತೆ ಅವು ಪಾಡ್ನಿ ಪ್ಯಾಂಟ್ ಎಲ್ಲ ಪೂರ ಅಂತ ದಾಯೆ ಪಂಡ ಸ್ಪೋರ್ಟ್ಸ್ ಡೇ ಅತೆ. ಅಂಚಾದ್ ಶೂ ಪೂರ ಪಾಡ್ರೆ ಆಪುಜಿ. ಶೂ ಪೂರ ಪಾಡುನ ಎನ್ನುದಿತ್ತ. ಶೂ ಪೂರ ಆಪುಜಿ ಬರ್ಸಗು. ಶೂ ಪೂರ ಬಂಡ ಇಟ್ಟೆ ಪೋಪುದು ಅಂಚಾವು. ಇತ್ತೆ ಎಲ್ಲ ದಾದ ಗೊತ್ತಿಜ್ಜಿ. ದೊಂಬಿತ್ರ ತೋಡು ಇಜ್ಜಿ ಶೂ ಪೂರ ದಾದ ಪಂದ್. ಅವಳ ಶೂ ವೈಟ್ ಅವು ಇಡೀ ಮಣ್ಣು ಎಂಚ ಒಂದು ಗೊತ್ತಿಜ್ಜಿ. ಮತ್ತೆ ಪ್ಯಾಂಟ್ ಪೂರ ನಡ್ ಪ್ಯಾಂಟ್ ಪೂರ ಉಂಡು ಗೊತ್ತಿಜ್ಜಿ. ಇತ್ತೆಲ್ಲ ನನಗ ಐಕೋಸ್ಕರ ದಾಲ ಅವಡ್ಲಂಜಿ ಬರ್ಸ ಬರ್ಪ ನೋಡ್ಸಿ ಬಯ್ಯ ಬತ್ತನ ಮಲ್ಲಿಜಿ ಬಣ್ಣಗೆ ಚೆನ್ನ ಪೋಣಗ ಜಿಪ್ಪೆರ ಬಲ್ಲಿ ಉಂತೆ ಬರ್ತಾನಲ್ಲ ಚೂರು ಅಂಚಿಂಚು ಬರ ಮುಂಚೋಸ್ಕರ ಬೇಗ ಬರೋಣ ಅಂತಾರೆ ಅವು ಕೆಲವರಿಗೆ ತೋಡ ಲೇಟೆ ಪೋಪುಂಡು ಬರ್ಸ ಬರುತ್ತಲ್ಲ ಏರ್ ಬೇಗ ಪೋಪುಂಡು. ಅಂಚ ಪೂರ ರೆಡಿ ಅನ್ಪೊಡ್ತೇನೆ ಯಾನ್ ತೂಪುಂಡು ದಾದ ಓಳುಂಡು ಪ್ಯಾಂಟ್ ಪೂರ ಪ್ಯಾಂಟ್ ಪೂರ ಅವಡು ಒಲ್ಪೊಂಡು ಗೊತ್ತಿಜ್ಜಿ. ಎಂಕ್ ನನ್ನಾರ್ದ ಅವಡು ಇತ್ತನ ಟ್ರೇ ಪೂರ ಒಯ್ತು ಪಾಡೋಡು ಆಪುಣ ಅಂತ ಐಕ್ಯಾನೋಸ್ಕರ ಬೈದಿನಿ. ಓ ತುಲೆನ ಬ್ಯಾಗ್ ಚಿಕ್ಕಿ ಇದೆ. ಎನ್ನ ಬ್ಯಾಗ್ ನೆಕ್ಕ ಬೆಲೆ ಚಿಕ್ಕಿ ತುಳಿ ಒನ್ನ ಒನ್ನ ಏನ ಬ್ಯಾಗ್ ಇದ್ದೇನೆ. ಏರ್ನ ಬ್ಯಾಗಡೆ ಆ ಏರ್ನ ಬ್ಯಾಗಡೆ ಆ ಶರಿ ನಿನ್ನ ಜೋಜು ಪಾಪ ಎಡ್ಡೆ ನಿದ್ರೆ ಮಂತಿತ್ತು. ಲಕ್ಕ ವೇಣ ತೋದುಂಡು ಲಕ್ಕ ಲಕ್ಕ ಜಪ್ಪು ಜಪ್ಪು ಲಕ್ಕು ಲಕ್ಕಡು ಎಡ್ಡೆ ನಿದ್ರೆ ಅಕ್ಕೆ ತರ ನೆನಪಲ್ಲ. ಐಕೆ ಉಳ್ಳ ಇಪ್ಪದ್ರ ಮನ್ಪುಂಡು ಪಂಡದು ತಿಜ್ಜಾಗ ದಾಯ್ಕ ಉಜೈದಿನ ಬ್ಯಾಗ್ ಸೋ ಕಡೆ ನಮ್ಮ ಪಿರಾವಳ ಐತೆ ಬೇರೆ. ನಾ ರಾತ್ರಿ ಪುರ ಎನ್ನೊಟ್ಟಿಗೆ ನೀನು ಚುಪ್ಪತ್ರ ತುಚ್ಚಿದು ಬರ್ದಿ ನಾ ಕಾರಡು ಪುರ ಮಾರ್ಕ್ ಮಂತದಿತ್ತಿದ್ದು ಇತ್ತರ ರೊಟ್ಟೆ ಮುಂದಂತಲೇ ರೊಟ್ಟೆ ಅಂದಂದುಲೇ ಕಾರಡು ಅದೇ ಲಕ್ಕಣ. ಚಿಕ್ಕಿ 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 ಚಿಕ್ಕಿಗೆ ಬಾಜು ಅಂದ್ರೆ ದಾಯ್ ಲಕ್ಕನೆ ಪೊಜ್ಜುಪ್ಪು ಪೊಕಾಳ್ ಲಕ್ಕ ಲಕ್ಕ ಪಕ್ಕ ಟಿ ಶರ್ಟ್ ನಾಡೊಂತಲ್ಲ ಮೂಲೆ ಉಂಟು. ಟಿ ಶರ್ಟ್ ಕಾಕಡ್ಲಕ್ಕಂದು ಏನೋ ಅಂತ ಜನ ನನ್ನ ಒಂಚೂರು ಫ್ರೆಶ್ ಅಪ್ ಪೂರ ಹಾಕ ನನ್ನ ನಿಕ್ಲೆಗ್ ಎಲ್ಲ ತಿಕ್ಕು ಸ್ಪೋರ್ಟ್ಸ್ ದಾಂಡಿಂಚಿ ಮನ್ಪಗ. ಅಂಚೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ please subscribe, like, share. Bye.